ಒಂಜಿ ಬಂಗದ ಅಟ್ಟಿಲು ಬಾರಿ ಸುಲಭಡೆ ಮಲ್ಪುನ ಕ್ರಮ ಏನಿತ್ತ ಈ ವಿಡಿಯೋ ಸುರುಟ್ಟುಡ್ದ ಅಕ್ಕೇರಿ ಮುಟ್ಟ ತುಲೆ ತಾಯಪಂಡ ಭಾರಿ ರುಚಿ ಆಪುಂಡು. ನಮಸ್ಕಾರ, CountNCook ಪರವಾದ ತುಳುನಾಡ್ದ ಮಾತೆರೆಗಳ ನಮ್ಮ ಉಡಲ್ದಿಂಜಿನ ಸೊನ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ನಿಕ್ಲೆ ವಿಡಿಯೋ ಇಷ್ಟ ಏನಲ್ಲ ಲೈಕ್ ಕೊರ್ಲೆ, ಅಂಚಿನ ದೋಸ್ತಿ ಆಡ್ಯಾಡ ಶಾರ್ಲ ಮಲ್ಪಲೆ ಚೂರ್ಲ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟೆ ಮಲ್ಪಗ ಸುರುಕಾದ ಇಂಚಿನ ಒಂಜಿ ಮಲ್ಲ ಬಾಜನ ತುಡ್ದಿಲ್ಲಿ ಬಾಜನಗೊಂತ ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ 5 ml ದಾತ ಆಲಿವ್ ಎಣ್ಣೆ ಮೈಪ್ಲೆ ಎಣ್ಣೆ ಕಾಯನ್ ಬನ್ನಗ 1 ಇಂಚಿದ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಶುಂಠಿ ಪಾಡ್ದು ಮಕ್ಳೆ ಆಂಚನೆ 1 ಕಂಡೆದಾತ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಬೆಳ್ಳುಳ್ಳಿ 1 ಕಟ್ಟೆದಾದ ಸ್ಪ್ರಿಂಗ್ ಎನಿಯಸ್ದ ನೀರುಳಿದ ಭಾಗನು ಸಣ್ಣ ಮೂರೊಂದು ಪಾಡ್ಲೆ ಆಂಚನೆ ಕಾರಗು ಐನು ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಕಾಯಿ ಮುಂಚಿಲ್ಲ ಪಾಡ್ಲೆ ಇದು ಚರ್ಮದಿದ್ದಿನ ಚಿತ್ತಿನ ಹದ ತುಣ್ಮಲ್ದಿತ್ತಿನ ಚಿತ್ತಿನ ಒಂಜಿ ಇಡೀ ಕೋರಿ ಪಾಡ್ಲೆ ಮಾಸದ ತೂಕ 1.5 ಕಿಲೋ ತಾತುಂಡು ನೆಟ್ಟು ಸಂಕ ಉಂಡು ಪಲ್ಲೆಲ ಉಂಡು. ಇದು ಉಪ್ಪು ರುಚಿಗೆ ತಕ್ಕ ಪಂಡ ಮೂಜಿಯಲ್ಲಿ ಗೀಸೆ ಚಮಚದಾದ ಉಪ್ಪಿರ್ಕೊಂಡು ಇತ್ತಿ ನೀರು ಜಾಸ್ತಿ ತೂಟು 5 ನಿಮಿಷ ಕೋರಿನ ಮಕ್ಳೆ ಕೋರಿದ ಬಣ್ಣ ಬದಲಾವಡು. ಕಾರಗು ರೆಡ್ಡಿಯಲ್ಲಿ ಚಮಚೆಡ್ 10 ನಾತ ಎಡ್ಡೆ ಮುಂಚಿದ ಪುಡಿ ಅಂಚಿನ 2 ಮಲ್ಲ ಚಮಚೆಡ್ 10 ನಾತ ಚಿಲ್ಲಿ ಫ್ಲೇಕ್ಸ್ಲ ಪಾಡ್ಲೆ ಇತ್ತೆ ಸಾಸಸ್ ಪಾಡ್ನ ಗಳಿಗೆ ಮುಡಿದು ಬೇಯ್ದಂಡು 2 ಮಲ್ಲ ಚಮಚೆಡ್ 10 ನಾತ ಕಡು ಸೋಯಾ ಸಾಸ್ 2 ಮಲ್ಲ ಚಮಚೆಡ್ 10 ನಾತ ವಿನೆಗರ್ 2 ಮಲ್ಲ ಚಮಚೆಡ್ 10 ನಾತ ಅಂಗಡಿ ತಿಕ್ಕುನಂಚಿತ್ತಿನ ರೆಡ್ ಚಿಲ್ಲಿ ಸಾಸ್ ಅಂಚಿನ 2 ಮಲ್ಲ ಚಮಚೆಡ್ 10 ನಾತ ಅಂಗಡಿ ತಿಕ್ಕುನಂಚಿತ್ತಿನ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡ್ದು ಕೋರಿದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇತ್ತೆ ಹದ ತೊಟ್ಟು ಮುಚ್ಚಲ ಪಾಡ್ದು 20 ನಿಮಿಷ ಬೇಪಲೆ 20 ನಿಮಿಷ ಆಯ್ಬಕ ಮುಚ್ಚಲದೆತ್ತು ತೂವನಗ ಕೋರಿ ಸರಾಗ ನೀರು ಬಿಡ್ತುಂಡಿಯೇ ಇತ್ತೆ 2 ಚೌಕ ಮೂರ್ದಿತ್ತಿನಂಚಿತ್ತಿನ ದೊಣ್ಣೆ ಮುಂಚಿ ಅಂಚಿನ 2 ಚೌಕ ಮೂರ್ದಿತ್ತಿನಂಚಿತ್ತಿನ ನೀರುಳ್ಳಿ ಪಾಡೊಂದು ಕೋರಿ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಎಂಕು ಒಂದೇನು ವೆಜ್ ಫ್ರೈಡ್ ರೈಸ್ ತೊಟ್ಟು ತಿನ್ನೋಡು ಐಕ್ ಒಂತೆ ಸಾರ್ದಲಕ ಒಪ್ಪೋಡು ಐಕ್ ನೀರು ಮೈಪ್ಲೆ ವೆಜ್ ಫ್ರೈಡ್ ರೈಸ್ದ ರೆಸಿಪಿ ಯಾನ್ 2 ದಿನ ದುಂಬು ಅಪ್ಲೋಡ್ ಮಲ್ತದೆ ತೂದ ಜಡ ತುಲೆ ನೀರ್ದ ಬದಲು ಚಿಕನ್ ಸ್ಟಾಕ್ ಲಗ್ಗಲಸೋಲಿ ಆಣ ಚಿಕನ್ ಸ್ಟಾಕ್ ಮಾತ ಎರೆ ಇಲ್ಲಡು ಪುಣಿಯೇ ಇತ್ತೆ ರುಚಿ ತೂಕ ಸಾಸಸ್ ಮತ ಪಾಡಿನಿಡ್ದ ಅವರ ಉಪ್ಪು ಸರಿ ಉಂಡು ಹಂಡ ಬಂದ ಕಡಕು ಬೋಡು ಐಕ್ 1 ಮಲ್ಲ ಚಮಚೆಡ್ 10 ನಾತ ಕಡು ಸೋಯಾ ಸಾಸ್ ಮೈ ತಂದುಲ್ಲೆ ಖಾರ ಆತನ ಆಡ ಇಂಕೊಂತ ಜಾಸ್ತಿ ಖಾರ ಬೋಡು ಐಕ್ 1 ಮಲ್ಲ ಚಮಚೆಡ್ 10 ನಾತ ಚಿಲ್ಲಿ ಫ್ಲೇಕ್ಸ್ಲ ಜಾಸ್ತಿ ಪಾಡೊಂದುಲ್ಲೆ ಇತ್ತೆ ರುಚಿನ ಮತ ಹೊಂದಾವೇರೆ 1 ಮಲ್ಲ ಚಮಚದಾತ ಕೆಚಪ್ ಮೈ ತಂದುಲ್ಲೆ ಅಂಚೆನೆ 1 ಕಟ್ಟೆದಾತ ಸ್ಪ್ರಿಂಗ್ ಅನಿಯಸ್ತ ಹಿರತ ಭಾಗ ಉಂಡತೆ ಅವೇನಿ ಇತ್ತೆ ಪಾಡೋಲಿ 1 ಇಂಚಿದಾತ ಉದ್ದ ಮೂರೊಂದು ಕಾಲು ಕಟ್ಟೆದಾತ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಕೊತ್ತಂಬರಿ ತುಪ್ಪು ಪಾಡ್ನ ಬುಡ್ಪಿನ ನಿಕ್ಲಿನ ಮೆತ್ತು ಬುಡ್ತಿನ ಆಂಡ ಯಾನ್ ಪಾಡೊಂದುಲ್ಲೆ ದಾಯಪಂಡ ಇಲ್ಲಡ ಮಸ್ತ್ ಉಂಡಿ ಕುರಿಪೊಪ್ಪುಣತೆ ಟೊಮೆಟೊ ಸಾರ್ದಲಕ ನೀರಿತ್ತನ ಎಡ್ಡೆ ಬುಜಿ ಐಕ್ 2 ಮಲ್ಲ ಚಮಚೆಡ್ 10 ನಾತ ಕಾರ್ನ್ ಫ್ಲವರ್ನ ನೀರೆಡು ಕಲಡ ಒಂದು ಇತ್ತೆ ಮೈತೊಂದುಲ್ಲೆ ಕಾರ್ನ್ ಫ್ಲವರ್ಸ್ಲರಿ ಪಾಡ್ನೆ ತಟ್ಟೆ ದಪ್ಪ ಆತನತೆ ನನದಲೈಜಿ ಸ್ಟವ್ ಬಂದ್ ಮಲ್ಪುಲಿ ಹೇ ಒಂಜಿ ಬಂಗದ ಅಟ್ಟಿಲು ಸುಲವಡೆ ಮಲ್ದಿನಂಚಿತ್ತಿನ ತಯಾರಾತನ ಈ ರೆಸಿಪಿ ನಿಕ್ಲಿ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಗೆ ತೆರಿ ಪಾಲೆ ಇಂಚಾತನ ಪಂಡದ ನನ್ನ ಬರ್ಪಿನಂಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾತಂದುಪ್ಲೆ ಸೊಲ್ಮೆಲ